ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಎಲ್ಲರೂ ಮಾತೆರ್ಲ ಬಯ್ಯದ ಚಾ ಪರಿಯಾರೆ ಕಾಂಡದಾದ ತಿನ್ನ ಮಲ್ದಾರ ಯಾನ್ ದಾಲ ಮಲ್ದೇಜಿ ಕಂಡ ಯಾನಿನಿ ಬಂದಂಗ ಒಂಚೂರು ಲೇಟ್ ಆಂಡ ಚೂರು ಬೇತು ಪೋರಿತ್ತನು ಒಂಜಿ ಅಂಚಾದ ಇಂಕ ಇತ್ತೆ ಬತ್ತಿನಾತಿ ನಾನು ಚಾ ಮಲ್ತಂದು ಕೊಲೊಂಡ ಬೊಕ್ಕಲ್ಲಿ ಲೇಟ್ ಆಪು ಇತ್ತೇನೆ 7 ಕಾಲಣ್ಣತ್ತೆ ಅಂಚ ನಿಕಲ್ಡ ಪಾತಿರ್ದು ಬೊಕ್ಕ ಚಾದೇಕ ಅಂದ ಅಂಚಂಡ ವಿಡಿಯೋ ತುಕ್ಕನೆ ಬೊಕ್ಕದಾದ ಗೊತ್ತುಂಡೆ ಒರ್ತಿ ಅಕ್ಕ ಬಂತೇರಿ ಏಪಲ ಪಾತೆರ ನಲ್ಕನೆ ಪಾತೆರ ಒಡ್ಚಿಂದೆ ಯಾನು ಪಾತೆರ ನಲ್ಕನೆ ಪಾತೆರ ಜುಡು ನನವಾನ ಮಂಡು ಪಾತೆರ ಒಂದು ಹೆಂಗೆ ಗೊತ್ತಾಪುಜಿ ದಾಯ ಬಂಡ ನಮ್ಮನ ಎನ್ನ ಕತೆ ನಿಖಲ್ನ ಜೊತೆ ಪನ್ನೆಡ್ದು ಬೊಕ್ಕ ಎನ್ನ ಸ್ಟೋರಿನೇ ಪನ್ನೊಡತ್ತೇವೆ ನಿಖಲ ಸ್ಟೋರಿನೇ ಅಥವಾ ನನೊರಿಯನ ಸ್ಟೋರಿನೇ ಯಾನ್ ಪಂಡ ಸರಿ ಆಪುಂಡ ಅಂಚ ಪೊಡ್ಚಿ ಬೇತದಾಲ ಮಲ್ಪೊಡೊಂದಿತ್ತುಂಡ ನಿಖಲು ಒಯ್ತ ಬಗ್ಗೆ ಎಲ್ಲ ಕಮೆಂಟ್ ಮಲ್ಪಲೆ ಐತ ಬಗ್ಗೆ ಇಂಕ ಗೊತ್ತಿತ್ತುಂಡ ಯಾನ್ ನಿಕ್ಲೆಗೆ ಪನ್ಪೆ ಬೊಕ್ಕ ಇನಿ ಕಾಣೆ ಉಂಡತೆ ಯಾನೊಂಜಿ ದೋಸೆ ಮಲ್ತದೆ ಅವು ಒಯ್ತ ಗೊತ್ತುಂಡೆ ಬಚ್ಚಿರದ ದೋಸೆ ಬಚ್ಚಿರದ ದೋಸೆ ಮಲ್ಪನೆ ಎಂಚ ಪಣದು ನಿಕ್ಲೆಗೆ ತೋಜಾವೆ ತುಲೆ ಬಚ್ಚಿರೆ ಐನು ಬಚ್ಚಿರದೆ ತೊಂದೆ ಒಂಜಿ ಕಪ್ಪು ತಾರಾಯಿ ಬೊಕ್ಕ ಐಕ್ ಒಂತೆ ಹರಿ ಒಂಜಿ 2 ಲೋಟದಾತು ಅರಿ ಈ 2 ಲೋಟದಾತು ಅರಿನ್ಲ ಈ ತಾರಾಯಿನ್ಲ ಒಟ್ಟಿಗೆ ಪಾಡ್ದು ನಮ್ಮ ಕಡೆಯೋಡ ಈಗ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಕಡೆದಾದು ಬೊಕ್ಕ ನಮ್ಮ ಅವೇನು ಸಣ್ಣ ಮಲ್ತು ಕಟ್ ಮಲ್ಪೊಡಿತ್ತೆ ಅವು ಎಂಚ ಕಟ್ ಮಲ್ಪು ತೋಜ್ಪಾವೆ ತುಲೆ ಉನ್ನೇನು ನಮ್ಮ ಸರಿ ಮಲ್ತು ಪತ್ತೊಡು ಒಂಜೆ ಲೆಕ್ಕ ಪತ್ತದು ಅಂಚ ಪತ್ತ ರಾಯಿ ಜಿಡ ಒಂಜೊಂಜೆ ಬೇತೆ ನಮ್ಮನಿ ದಿಂಡಾಣು ಪನ್ನಗಾಯ್ತು ತೊಟ್ಟು ನಮ್ಮ ದೆಪ್ಪುಡತ್ತೆ ಒಂದು ಅರ್ಜೆಂಟ್ಗೋಸ್ಕರ ಯಾನ್ ಪನ್ನಗೆ ಎಂಕ ಪೋಡತಿ ಅಂಚದ ಅರ್ಜೆಂಟ್ಗೋಸ್ಕರ ಇಂಚ ಒಟ್ಟುದು ಇದು ಮಲ್ತೆ ನಿಕುಲು ಇಲ್ಲಡೆ ಉಪ್ಪು ನೋಕ್ಲಂಡ ಒಂಜೊಂಜೆತ್ತನೆ ತೊಟ್ಟು ದೆಪ್ಪೊಲಿ ಒಂಜೊಂಜೆತ್ತನೆ ತೊಟ್ಟು ದೆತ್ತದು ಒಂಜೊಂಜನೆ ಸಣ್ಣ ಕಟ್ ಮಲ್ಪೊಲಿ ಯಾನತ್ತೆ ಪೂರ ಇಂಕತ್ತೆ ಪೋಪಿನ ಮಸರೋಗು ಪೂರೇನು ಒಟ್ಟುದಿದೆ ಇತ್ತು ತೊಟ್ಟುದೆತ್ತೆ ಬೊಕ್ಕ ಕೊಡಿಂದೆತ್ತೆ ತುಲೆ ಇಂಚ ನಿಕ್ಲೆಗೆ ಎಂಚ ಆಪುನ ಅಂಚ ನಿಕ್ಲು ಮಲ್ಪಲೆ ಬೊಕ್ಕ ಯಾನು ಒಂದೇನು ಸಣ್ಣ ಮಲ್ತು ಕಟ್ ಮಲ್ತೆ ತುಲೆ ಒಂದು ಬಂದ ಕಡೆದೀತೆನ ಐಕ ಸೊಪ್ಪುದ ಚೂರು ಬೂರ್ಣ ಎತ್ತೀನಿ ತುಲೆ ಸಣ್ಣ ಮಲ್ತು ನಮ್ಮ ಕಟ್ ಮಲ್ಪೋಡು ಅಲ್ಲ ಈ ಥರ ಏತು ಸಣ್ಣ ಆಪುನ ಹತ್ತು ಸಣ್ಣ ಮಲ್ಪಲೆ ಒಂದು ನಮ್ಮ ಬಚ್ಚಿರದ ದೋಸೆ ದಾಯ ಮಲ್ತೊಂದುಲ್ಲ ಅಂದ್ ಪಂಡ ಒಂದು ಜೋಗ್ಲೆಗೆ ಬೊಕ್ಕ ಮಲ್ಲಾಕೊಲ್ಲನ ಇದು ಯಾನ್ಲ ಬಚ್ಚಿರ ತಿನ್ಪುಜಿ ಅಂಚಾದೆ ನೆಟ್ಟು ತುಲೆ ಎಡ್ಡೆ ಒಂಜಿ ಒಂದುಂಡು ಎಂಚಿನ ಮನ್ಪೇರು ಐಟ ಒಂಜಿ ನಂಗೆ ಶರೀರಕ್ಕೆ ಬೋಡು ತಿನ್ನೋ ಅಂಶ ಉಂಡು ಬಚ್ಚಿರ ಪೂಲು ಸುಣ್ಣ ಮೂಜಿ ಬಗ್ಗೆ ಸೇರಿದು ನಮ್ಮ ಅಗ್ಗಿದ ದಿಂಗುಂಡ ನಂಗೆ ಭಾರಿ ಎಡ್ಡೆಗೆ ಈ ನಮ್ಮ ಶರೀರೋಡು ಸುಣ್ಣದ ಅಂಶ ಮತ್ತು ಕಮ್ಮಿ ಇತ್ತಿನಕ್ಕೆ ಮತ್ತು ಎಡ್ಡಾಪನಿಗೆ ಅಂಚ ನಮ್ಮ ಬಚ್ಚಿರ ತಿರಂದಿನಕ್ಲು ಇತ್ತೆ ಜಾಸ್ತಿ ಜನ ಉಲ್ಲ ನಮ್ಮ ಅಂಚಾದ ಯಾನು ಈ ರೀತಿ ಮಲ್ತು ಒಂದುಲ್ಲೆ ತುಲೆ ಬೊಕ್ಕ ಈ ಜೋಕ್ಲೆಲ್ಲ ಮತ್ತು ಕೊರ್ರೆ ಹಾಕೊಂಡು ಎಲ್ಲಿಯ ಹದಾತ ಜೋಕ್ಲು ಇತ್ತಂಡ ಒಂಜಿ 2 ಬಚ್ಚಿರೆ ಕಟ್ಟು ಮಲ್ತು ಪಾಡಂದೆ ಇಂಚಿನ ಕಡೆನಗಲ ಪಾಡ್ದು ಮಲ್ಪೊಲಿ ಯಾನ್ ಕಡೆನಗ ಪಾಡ್ಜಿ ಪಂಡ ಎಂಕುಲು ಮಲ್ಲಾಕುಲತಿ ಅದಕ್ಕೋಸ್ಕರ ಕಟ್ಟು ಮಲ್ಪು ನನ್ನೆ ಪಾಡಿಯ ಪಂಡ ಒಂದು ನಂಗೆ ಬಾಯಿಗೆ ತಿಕ್ಕನಾಗ ಗೊತ್ತಾಪುಂಡು ನಂಗೆ ಬಚ್ಚಿರ ಪಾಡ್ದಿನ ಗೊತ್ತಾಪುಂಡು ಅಂಡ ಒಂಚೂರು ಖಾರ ಟೈಪ್ ಪಂಡ ಒಂದು ಬಚ್ಚಿರ ಒಂದು ಬಾಂಬೆ ಬೇಡ ಅಂಚಾದ ಚೂರು ಖಾರ ಹಾಕೊಂಡು ಬೊಕ್ಕ ನಮ್ಮ ಬೇತೆ ಬಚ್ಚಿರೆಲ್ಲ ಪಾಡೊಲಿ ಏನಡ ಇತ್ತಂಡು ಒಂದು ಬಾಂಬೆ ಬೇಡದ ಬಚ್ಚಿರ ಅಂಚದವು ಪಾಡಿಯ ನಿಕ್ಲು ಹೋಗ್ಲ ಬೇತೆ ಪಾಡೊಲಿ ಬೊಕ್ಕ ಎಡ್ಡೆ ಹಾಕೊಂಡು ಆರೋಗ್ಯಕ್ಕೆ ಎಡ್ಡೆ ವರ ಮಲ್ತು ತೂಲೆ ಬೊಕ್ಕ ಬೇತೆ ವಿಷಯಲ್ಲೂ ಪನ್ನರ ಎಂಕಲ ಮನಸ್ಸುಂಡು ಪಂಡ ನಿಕ್ಲೆಗೆ ಹೂ ಬೂಡು ಪಣದು ಹಿಂಗೆ ಗೊತ್ತುಜ್ಜತೆ ಅಂಚಾದ ಯಾನು ಬೇತೆ ವಿಷಯಲು ಪನರ ಪೋತುಜ್ಜಿ ನಿಕ್ಲೆಗೆ ಏರೆಗ್ಲ ಓವ್ಲ ವಿಷಯ ಬೋರ್ಡನ್ನು ತಂಡ ನಿಕ್ಲು ಕಮೆಂಟೆಡ್ ಪನ್ಲೆ ಯಾನವೇನು ನಿಕ್ಲೆಗೆ ಈ ವಿಡಿಯೋಡು ಪನ್ಪ್ಯಾನು ಐತ ಪನ್ನಗ ವಿಷಯದ ಬಗ್ಗೆ ನಿಕ್ಲೆಗೆ ಬೋರ್ಡು ಅವೇನು ಪನ್ಲೆ ಯಾನ್ ಪನ್ಪೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಕತೆ ನಿಕ್ಲನ ಜೊತೆ ಇನಿ ಮುಗಿಪುವೆ ಎಲ್ಲೆ ಬರ್ಪೆ ಎಡ್ಡೆ ವಿಡಿಯೋಡು ಬಾ.